నీకల్లా పురాండా దాదా అవి ఇంట్రీ ఆండా ఇంటర్ ఆందుండు లై అవును ಯಾಕಲ್ಲಿ ದಾಲ ತೊಂದರೆ ಹೆಚ್ಚೈತೆ ಈತೆ ಜನ ಅಂತ ಈತೆ ಜನ ಒಂಚೂರು ಈ ನಿಖಿಲ ಈತ ತುಮಲ್ಲ ಎನ್ನ ಮಾತಕನೈತೆ ಎನ್ನ ಮಾತ ಎಂಕ್ಲ ಅಮ್ಮೇರ್ನ ದುಂಬುದ ಆಧಾರ್ ಕಾರ್ಡ್ಲ ಉಂಡು ಬೊಕ್ಕ ಎನ್ನ ಅಪ್ಪನ ಸಾವುದ ಕಾರ್ಡ್ಲ ಪೂರಕನೈತೆ ಮಾತ ಉಂಡು ವಾಟರ್ ಐ ಡಿ ಉಂಡು ಆಧಾರ್ ಕಾರ್ಡ್ ಬೊಕ್ಕ ಎನ್ನ ಕಲ್ತಿದ್ದಿನ ಸರ್ಟಿಫಿಕೇಟ್ ಪೂರ ಉಂಡು ಮಾತ ಸರ್ಟಿಫಿಕೇಟ್ ಮತ್ತೆ ಮಲ್ತು ಕೊರ್ರೆ ಬಂತೀರಿ ಹೇ ಹಮಿದಿ ನೀ ಎಂದಿಲ್ಲ ನೀ ಇಂಟ್ರಿಗೆ ಬಂದ್ರೆ ಅವ ನೀನು ತರಕಾರಿ ಕಡೆಯಲ್ಲಿ ಉಂಡಲ್ಲ ಅದು ಲಾಕ್ಡೌನ್ ಅಲ್ಲಿ ಬಂದಾಕ್ರಿ ಅವ ಎಂದು ಚಾವ್ಲೆ ಓನಿಂದ್ರಿ ಓನ್ ಇಂಟ್ರಿಕ ನಮಸ್ಕಾರ ಏ ನಕ್ಕು ಗೊತ್ತೇ ಎಂಕೋ ನಾಲ್ಕು ಜನ ಕುಲ್ದೇರು ಕುಲ್ಲಲ್ಲೇ ಅವು ಹೆಲ್ಮೆಟ್ ಎಲ್ಲ ಇಂಟ್ರಿಗೆ ಬೈದಿನ ಐಂದಪ್ಪಲೆ ಒಂದು ಕುಲ್ಲೇರ ಜಾಗ್ಬಿಟ್ಟು ಡ್ಯಾಪಲ ಮೆಲ್ಲ ಇದಕ್ಕೆ ಒಂದು ಇಂಜೂಲೆ ಇಂಜೂರು ಲೆತ್ತಿ ಬಿಟ್ಟಿಗೆ ರಪ್ಪ ಉಳ್ಳಾಯ ಪವರ ಅಪ್ಪ ನೈಕಿ ಈ ಜನ ಮನೆ ಪುಣ್ಯ ಜೀವಿತ ಸಾವತೋಣ ಸಿಗೋಯ್ತೀನಿ ಆತಿರ್ ನಿಜ ಬರ್ರಿ ಹಲೋ ಇಂಗ್ಲೀಷಾ ದಿಸ್ ದ ಎಂಟ್ರಿ ಫ್ಲಾಸಿಂಗ್ ಶಿವ ನೋ ವೈಟಿಂಗ್ ಕರ ಹೆಚ್ಚು ನಮ್ಮ ಸೈ ಜನ ತುಂಬ ಪೇಂಟಿಂಗ್ ಬೇಲೆ ತಿಂದೋದು ಅಂಚ ಪೇಂಟಿಂಗ್ ಮಣ್ಣು ಮೊಬೈಲ್ ತಿತ್ತಿಲಿ ಅದರಲ್ಲಿ ಲೆಪ್ಪು ನಗರಪ್ಪ ಪೋಚ ಅಂಚತ್ತೀನಿ ನಿಖಲ್ ಬತ್ತು ಸುಮಾರು ಬರ್ತಾಳ ಮುಂಜಿ ಒಬ್ಬೇ ಹೊರಡ್ಸಿ നല്ല പാതല്ലേ ನೆರ್ಪೇರಲ್ಪ ಒಳ್ಳೆ ಇಂಟರ್ವ್ಯೂ ಅವನು അപ്പോൾ ಎಂಕಲ್ನ ಚೊರಟ ಎಂಕಲ್ ಪಾತಿರಲ್ಲ ಇದ್ದೆ ಇಂಟ್ರ್ಯೂ ಬಂದ ಬೇಲೆ ತಿಕ್ಕಿಬೇಕತ್ತ ನಮ್ಮ ಹಾಕಲಿ ತಾರೆ ತಗ್ಗೋಡು ಬೇಲೆ ತಿಕ್ಕೊಂಡ ಟೆನ್ಷನ್ ಪುಗ ಪ್ಲೀಸ್ ಡೋಂಟ್ ಡಿಸ್ಟರ್ಬ್ ಮೀ ಪ್ಲೀಸ್ ಡೋಂಟ್ ಡಿಸ್ಟರ್ಬ್ ಮೀ ನಿಕ್ಕ ಕಿರಿಕಿರಿ ಅಪ್ಪನ ಈ ಬೋಲೆ ಬೋ ಡಿಸ್ಟರ್ಬ್ ಬನ್ನಿ ಮಣಿಪರ್ ಚೇಂದ್ರ ಮಣಿಪಂದೆ ಗುಲ್ಲೆ ಬಂದು ಏನು ಉಂಬೆ ಮಾಡ್ಬಿಡಿ ಎಂಕ್ ಈ ಒಯ್ಕಲ ಪಿದಾ ತಿಕ್ಕವ ಒಯ್ಕಲ ದಿಸ್ ಇಸ್ ಬಾರ್ ಮಿಲೋ ಹಾಂ ತೂಪ ಮೇಲೆ ಮೋನೆ ತುಂಡ ಇರಲ್ಲ ಬೇಲೆ ಕೊರುವೇರ ಕಲಿಗೆ ನನ್ನ ಮೊನ್ನೆ ತೂತೇನು ಪೂರ ಬೈದಿನ ಮೊನ್ನೆ ಆ್ಯಪಲ್ಲ ಮಾತು ಒಂಜೆಲೆಕ್ಕ ನಮ್ಮ ಪೂರ ಬೇಲೆ ಕಲಿಗೆ ಕಂಟೆ ತುಪ್ಪಿ ಇಂಜ ಕಕ್ಕೆ ನುಪ್ಪುತ್ತೀಯರುಂಡ ಅನ್ನಮೇ ಇಂಗ್ಲೀಷ್ ತುಳು ನೇರ್ನು ಗೊತ್ತೇ ಆಗ್ಬಿಟ್ಟಿದೆ ನಮ್ಮ ಓ ಮಗ್ಗ ವೆರಿ ಹ್ಯಾಪಿ ತಿರುಗಿ ಬೇಲೆ ತಿಗ್ನಿ दादा अवस्थे निकलना निकल इंटरव्यू ऐदना मुल लड़गल पावेदन मुल अतिरे बेले तिकना यान बेले बैदिन अत्तिये मग यान मुल मैनेजर ये बा ಈ ಜನರ್ದು ಪುರ್ಲು ನಮ್ಮನೆ ಉಲ್ಲ अत्तिये यान पियोन अंदु नेक्स्ट पूरा ಒಟ್ಟು ಕತ್ತಣ್ಣ ಒರಿಯೋರೆ ಬಲ್ಲೆ ಈ ಜನ ಬರಡು ಇರಬಲೆ ನಿನ್ನರ್ದು ನೆಕ್ಸ್ಟ್ ಯಾನತ ಅರ್ಲಿ ಇದೀನಿ ನೆಕ್ಸ್ಟ್ ಅಪ್ಪಗೆ ಅಂಚ ಅತ್ತಿ ಫಸ್ಟ್ ಮೂಲಿತ್ತನ ಫಸ್ಟ್ ಈರ್ ನೆಕ್ಸ್ಟ್ ಬಲೆ ಇರ್ ಬಲೆ ಇರ್ ಆದ ದಾನಿ ಆಮಸ್ತರು ಆಯ್ ಬಕ್ಕ ಇರ್ ಎಸ್ ಬಾಸ್ ಬತ್ತೆ ಆಗ ಬೇಲೆ ತಿಕ್ಕೇರ್ನಿ ಬಲ್ಲಿ ಮ್ಯಾನೇಜರ್ನ ಮೂಡ್ ಚೇಂಜ್ ಇಂಚ್ ಬಲೆ ಎಕಡೆ ಬೈದೇನ್ ಎಕಡೆ ಏನು ಅಲ್ಪ ಕುಲ್ಲ ಮನಿ ತಿಕ್ಕೇರ್ ಮಾರ್ರೆ ಇರ ಅರ್ಬು ಕಟ್ಟೊಂದಿತ್ತಾರ ಅರ್ಪಿಂಜ ಅವಳು ಒಣಸ್ ಪಟ್ಟುವೇರ ಬೇಲೆತ ಓ ನಂದು ಗಲಿಗಳಿಗೆ ಮೊಬೈಲ್ ತಾಯ ತೂಪುನು ಮಾರೆ ಅಟೆಂಗಿನ ಉಂಡಂಚ ಇಂಟರ್ವ್ಯೂ ಫೇಸ್ ಮಾಡ್ಕೊಂಡು ತೂಪುನು ಅಕಲ್ ಉಲ ಇಂಟರ್ವ್ಯೂಗೆ ಬರ್ತಾನೆ ತೇರು ಒಂದು ನೀರು ತುಂಬ ಇಂಟರ್ವ್ಯೂಗೆ ಬೈದಾರ ನೀನು ಫಸ್ಟ್ ಅಂಚನೆ ಇಂಚ ಅವನಿಗೆಲ್ಲ ಪೋತು ಎತ್ತೋ ಸರ್ ನರಕ ಬತ್ತಾತ ನೋಡು ಅಂಚತ್ತು ಪೋತ ಒಂಜಿ ಕೆಲವು ಇಂಟರ್ವ್ಯೂಗು ತುಲೆ ಇಂಟರ್ವ್ಯೂ ಇಂಚ ಫೇಸ್ ಮಲ್ಪಡು ತುಲೆ ಹೆಂಗೆ ಅವು ತೂಪುನ ಬರ್ಚಿ ಹಂಗೆ ಡೈಲಾಗು ಆರಡು ಪಾತೆರಲ್ಲ ಸರಿ ಅಪ್ಪ ಆತ ನಿಕ್ಲೆ ಓದುದು ಬರ್ಪುಂಡು ಹೋಜೋಡು ಆತೆ ಬಾಗುಲು ಎಲ್ಲ ಇಂಟರ್ವ್ಯೂ ಕಟ್ಬಿಡ್ದಿರತ್ತ ಹಾಂ ಹೆಂಗೆ ಬನ್ನಿ ಹಾಂ ದಾಲಜ್ಜಿ ಹಾಂ ಬಾಯಿಗೆ ಬತ್ಲಾಕ ಬಾತೆ ಹಚ್ಚಿ ಹಂಗಲೆ ಬೇಲೆ ತಿನ್ನತ್ತ ಬೇಲೆ ಹೊರಡ್ಸಿ ಮೊನ್ನೆ ಆತೈತೆ ಬಾಸ್ ಬರ್ತದೆ ಏನನ್ನತ್ತು ಬಂದಿ ನಿಕ್ಲೇನು ಕುಲ್ಲಿ ಅರೆ ಅರೆ ಹೆಂಚಿನ ಕೇಳು ಲೈ ಬರ್ಬೇಕ 6 ಮಿನಿಟ್ನಾಗ ಹೆಂಗೆ ಇಂಟರ್ವ್ಯೂ ಮುಗಿತಾರೆ ದಾದನ ಕೇಂಡೇರಿ ದಾದನ ಪಂಡ್ ದಾಲ ಅಂಚೆ ಕೇಣಿತೀರ ದಾಲ ಅಂಚ ದಾಲ ಕೇಣಿಜೇರಿ ಇರ್ ಪೋಡಿ ನೆರ್ಪುಜೇರಿ ಒಯ್ತ ಬಗ್ಗೆ ಕೇಣಿರು ಇರ್ನ ಬಗ್ಗೆ ಕೇಳುವೇರು ಇರ್ ಲೈಫ್ ದಾದ ಅಂತಾರೆ ಅವನು ನೆಟ್ಟು ಇರ್ನ ಸ್ಟ್ರೆಂತ್ ಇರ್ನ ವೀಕ್ನೆಸ್ ಏನು ಬಡಿದಿ ಗೊತ್ತ ಪೋಡಿವೆ ದಾದ ಪಂಡ್ರೌಂಡ ಅವ ಮಾತ ದಾಲಜ್ಜಿ ಇರ್ನ ದಾದ ಸ್ಕಿಲ್ ದಾದೊಂಡು ಇರ್ನ ಅವ ಮಾತ ಕೇಳುವೇರು ಬೊಕ್ಕ ಇರ್ನ ವರ್ಕ್ ಎಕ್ಸ್ಪೀರಿಯನ್ಸ್ ಉಂಡೇರೆಗ್ అవును ఉండాలి కాండె లక్కది కూల్ తెక్కువ ಬೇಲೆ ಬಾಬಾ ಅವು ಹತ್ತಿ ಕಂಪನಿ ವರ್ಕ್ ಎಕ್ಸ್ಪೀರಿಯನ್ಸ್ ಇರ್ನ ಸ್ಕಿಲ್
ಟ್ಯಾಲೆಂಟ್ ಮಾತಕ್ಕೇನು ಬೇರೆ ಎಂಗ್ಲ ಇಲ್ಲಿ ಉಂಡತ್ತ ದುಂಬು ತಾನೆ ಇಲ್ಲಿ ಅವೈತ ಪಿರ ಇಲ್ಲದಕ್ಕೇನು ಬೇರ ಸ್ಕಿಲ್ ಸ್ಕಿಲ್ ಬಂಡ ಈರ್ನ ಪ್ರತಿಭೆ ಟ್ಯಾಲೆಂಟ್ ಅವು ಮಾತೇನೆ ಗೊತ್ತಿಜ ಯಾನು ವಲ್ಲ ಕಲ್ವೆಂದು ಇಡೀ ಲೋಕ ಗೊತ್ತು ಅದ ಆತೆ ಆತೆ ಯಾನ್ ಎಕ್ಕಡ್ತೀನಿ ಪೋಡ್ಸ್ ಐಪುನ್ ಮುಗುಲ್ ಬಲ್ಲ ಒಂದು ತೈತಿಲ್ಲ ಕುಲ್ಲೊಕ್ಕ ಕುಲ್ಲು ಓಡಿ ಹೊಡೆದಿದ್ದ ಎಂಟ್ರಿ ಅಪ್ಪಲ ಜಾಲ್ಡು ಪೋಡು ಅದೇ ಇದೊಂಬೆ ಬೋದು ಬರ್ತಿದ್ದೇನೆ ಒಮ್ಮೆ ನಿಗಾಂಟು ಬೇಲೆ ನಿಗಾಂಟ ಆಪುಂಡು ಆ ಅಪ್ಪನ ಮಿಂತು ಬಾರ ಪಾಡ್ದು ನನಗೂ ಆತೆ ಆತೆ ಬಿಡ್ರಿ ಥ್ಯಾಂಕ್ ಯು ಆಲ್ ದ ಬೆಸ್ಟ್ ಆಲ್ ದ ಬೆಸ್ಟ್ ನಿಕ್ಕ ಬೇಲೆ ತಿಕ್ಕಂಡ ಎನ್ನಲ್ಲ ಆಲ್ ದ ಬೆಸ್ಟ್ ಬತ್ತಿನಗಳು ಪುರ ಪೋಯಾರ ಮಾರೆ ಇಜೆ ಅದೇನು ಕಣ್ಣು ಕೂಡ ಮೂಲ ಬುಲ್ದಾರ ನೆಕ್ಸ್ಟ್ ಬಲೆ ಹೋಯ್ ಏ ಒಂಚು ಕುಲ್ಲು ಮಾರೆ ಒರಿ ಏನು ಬರೋಡು ಓಕೆ ಸರ್ ಈ ರಮಸ್ ರೋಡ್ ಸ್ಟೆಪ್ ಬೈ ಸ್ಟೆಪ್ ಬರೋಡು ಅವೇ ಬೆಚ್ಚಾತರ ಯಾವ ಬರ್ಬೇ ನೀವು ಆಲ್ ದ ಬೆಸ್ಟ್ ಪಂಡೆ ಮಾರಲೆ ನಟ್ಟು ಓಕೆ ಗೊತ್ತುಂಟು ಈ ಜನ ಇಂಟರ್ವ್ಯೂಗೆ ಬೈದು ಅಥವಾ ಡ್ಯಾನ್ಸ್ ಕಾಂಪಿಟೇಷನ್ ಬೈದು ಹೆಂಚಿನ ಇತ್ತನೆ ಎಂದಕ್ಕೇನ್ಲಿ ಅಲ್ಪ ಪಂಡದು ಮೂಲು ಉದಾರೆ ಐಟುಂಡು ಅಮ್ಮೇರೆ ಒಂಜೆ ಊರು ದುಮ್ಮದಲ್ಲಿ ಏತ್ ಕಲ್ದಾರ ಐಟು ಪೂರ ಬರತೀನಿ ಬಾರಿತೀನಿ ಗೊತ್ತುಂಡು ಆ್ಯನ್ ಆ್ಯಟಿಟ್ಯೂಡ್ ಬಣ್ಣಂಗನೆ ಆ್ಯಟಿಟ್ಯೂಡ್ ಆಗ್ತೀನಿ ಏತ್ ವರ್ಷದ ಎಕ್ಸ್ಪೀರಿಯನ್ಸ್ ಉಂಟು ಬೇಲೆನೇ ಕೊಡ್ತಿದ್ಯಾರು ಬೇಲೆ ಕೊರ್ಲಿ ಅನುಭವ ಆಪುಂಡು ತನ್ನತಿಗೆ ಏರ್ಪರ ಒಳ್ಳೆಡಿಲ್ಲಾಡು ಜನ ಕಮ್ಮಿ ಬರ್ಬಾರ ಏತ್ ಪ್ರಾಯ ತಾಂಡ್ ಪ್ರಾಯ ತಾಂಡ್ ಐಟುಂಡು ಜಾತಕಲ ತೀದೆ ಪೊತ್ತಂಬೈತೇನೆ ಫುಲ್ ಉಂಡು ಐಟು ನೆಟ್ ತುಂಬ ಏತ್ ಕಡೆ ಬೇಲೆ ಮಲ್ದಾರ ಈತ್ನೇಟ ಬೇಳೆ ತಿಕ್ಕಂದ್ರೆ ಕಡೆ ಬೈತೀನಿ ಆ್ಯನ್ ಆ್ಯಟಿಟ್ಯೂಡ್ಲೆ ಹಾಂ ಆ್ಯಟಿಟ್ಯೂಡ್ ಅದು ಇದೆ ಬೆಚ್ಚನು ಈಗುಲ್ಲು ಅದೇನು ಮಾಡು ಬುಕ್ ಇರಂಚ ಪಾತ್ರೆ ಆಪುಂಡಾರೀಗ ಅದ ಈ ಬತ್ತು ಸುಮಾರು ಸಮಯ ಏನೇಗ ಅಂಚದಕ್ಕೆ ಏನೇ ಮೇರೆ ಇಂಚನೇನಾ ಬುಕ್ ಇರು ಪಾತ್ರೆನ ಬೆಚ್ಚ ಒಂದು ಕುಲ್ವಾ ಆ ನಮ್ನೆ ಅದು ನಿಮಗೆ ಗೊಬ್ಬರ ನೀವು ಬೇಲೆ ಚೌಡು ಗೊಬ್ಬರ ತುಂಬಣ ಗೊಬ್ಬರದ ಕಂಪನಿ ರಾಧಾತನ್ ಮಾರೆ ಒಂದು ಗೊಬ್ಬರ ಮೇಯ್ಕೆ ಪೂರ್ಣಕ್ಕೆ ಇಂದು ಡ್ರೆಸ್ ಬರ್ತೀನ ಹೌದಾ ದಾಯಕ್ ಇರಿಗೆ ಜಾಬ್ ಕೊರೋಡು ಯಾನ್ ಅತ್ತ ಇದು ಅವು ಪ್ರಶ್ನೆ ಕೇಳಿದ್ರೆ ಇಂಚ ಯಾನ್ ಅಂಜತ್ ಈರು ದಾಯಕ್ ಒಯ್ಕ್ ವರ್ತಮಾನದ ಮನೋಡಿರು ಅತ್ತಿರ್ನ ರಸಗೊಬ್ಬರ ಕಂಪಿಂಡ್ ಈರೆಂಗೆ ಬೇಳೆ ಕೊರಿಯಾರ್ನ ಇರೇ ಗೊತ್ತಾಪನು ಇಂಚಿನಾಗೆ ಬೇಳೆ ಕೊರೋಡು ತಾಪಂಡ ಎಂಗ್ಲ ಹಾರ್ಡ್ ವರ್ಕರ್ ಯಾಪಳ ಬೆನ್ಪುಣಗ್ಲೇ ಬೇಳೆ ಕೊರೋಡು ನಾನು ಯಾಪಳ ಬನ್ಪಾಯನ್ ಬಡವ ಇತ್ತಿನಾಗ ನುಪ್ಪು ಕೊರ್ಲಿ ಬಂಜಿ ದಿಂಜಿನಾಯ ನುಪ್ಪು ಕೊರೊಚ್ಚಿನ ಅಂಜಿನಾಯ ಇತ್ತೆ ವಾರೋಡು 7 ದಿನಲ್ಲ ಬೇಲೆ ಒಪ್ಪಂಡು ರಜೆ ಇಚ್ಚಿ ಎಂಕ ರಜೆ ಬಡ್ಚಿ ರಜೆ ಬಡ್ಚಿ ಯಾನು ಇಡೇ ಡೇಟ್ ವರ ಪೋದ್ ಬರ್ಪಾತಿ ಅವೆಂಚ ಒಂದು ಬೇಲೆ ಮಲ್ತೊಂದು ಪುಣಗ ರಪ್ಪ ಇಲ್ಲ ಫೋನ್ ಬತ್ತನ ರಪ್ಪ ಪೋಪುಣ ಬರ್ಪುಣು ಓಹೋ ಕೆಲವು ಸರ್ತಿ ಮುಲ್ಪ 24 ಗಂಟೆ ಬೇಲೆ ಮಲ್ಪಡಾಪುಂಡು 24 ಗಂಟೆ ಜಪ್ಪಂದೆ ಬೇಲೆ ಮಲ್ಪಡಾಪುಂಡು ಅಂಚಿನ ಒಂಜಿ ಪರಿಸ್ಥಿತಿ ಬಂದಾಗ 2 ಬೇಲೆ ಮಲ್ಪರ ಯಾವ ಮನ್ಪೊಲಿ ಮಣತನ ರಜೆ ಮಂತ ನಾನು ಮನದಾನ ರಜೆ ಇಚ್ಚಿ ಮೂಲ ರಜೆ ಪಂಪಿನ ವಿಷಯ ಇಜ್ಜಿ ಏರೇಕ ರಜೆ ಬೋಡು ಮೂಲಗಲೇ ಉಲ ಎಂಟ್ರಿ ಇಚ್ಚಿ ಓ ಅಂಚೋಂಡೆ ಮಳೆಜಿ 24 ಗಂಟೆ 24 ಗಂಟೆ ಮಲ್ಪೋರ ಮಲ್ಪ ಬೊಕ್ಕ ಇಜ್ಜಿ ಬಂಡ್ರೆ ಇಜ್ಜಿ ಇಜ್ಜಿ ಇಡೀ ದಿನ ಇರುಮುಳ್ಳು ಉಪ್ಪು ಜರತೆ ಮತ್ತೆ ಎಂಗ್ಲೆ ತಾನೆ ಇಂಗ್ಲೆಂಡ್ ಜೋಕ್ಯ ಮುಂದುಲ್ಲೇರು ಆರ್ ನಮಗೆ ಸೀಸರಿನ್ ಕೊರ್ರಿ ಸೀಸರಿನ್ ಇರೇನ ಡ್ರೆಸ್ ಏನು ಸೀಸರಿನ್ ಆತಿಜಿ ಕರೆಕ್ಟ್ ಸೊಂಟ ಇರೇಗಿತ್ತೆ ನೈಟ್ ಡ್ಯೂಟಿ ಇತ್ತಿನ ಬರ್ಪಾರ ಇರು ಬರ್ಪ ಬಂಡತೆ 24 ಗಂಟೆ ಬಂಡ ಹೌದು 24 ಗಂಟೆ ಡೈಲಿ ಅತ್ತು ಅಪರೂಪಕ್ಕೆ ನಮಗೆ ಆರ್ಡರ್ ಕಂಡಪಟ್ಟೆ ಇತ್ತಂಡ ಈ ಟೈಮ್ ಕೆಲವು ಸರ್ತಿ ಜೂನ್ ಜುಲೈ ಪೂರ ಕಂಡಪಟ್ಟೆ ಆರ್ಡರ್ ಉಪ್ಪು ಅವಾಗ ನಮ್ಮ ಫುಲ್ ಶಿಫ್ಟ್ ಮುಜಿ ಶಿಫ್ಟ್ ಬೇಲೆ ಮಲ್ಪಡಪ್ಪ ಏ ಟೆನ್ಷನ್ ಮಾಡ್ಬೇಕು ಯಾವ ಉಳ್ಳತ್ತೆ ಏನು ವಾಯ್ಕಲ್ಲ ರೆಡಿ ಈರುವಾರ ಬೇಲೆ ಕೊಡ್ದು ತೂಲಿ ಬಕ್ಕ ಇರ್ನ ಅವಸ್ಥೆ ಪಂಡದ ಸುಖಜ್ಜು ಒಂಜಿ ವೇಳೆ ಇರೇಕೆ ಯಾನು ಬೇಲೆ ಕೊರಿಯರ್ಡ ಎನ್ನ ಬಗ್ಗೆ ಪಿದ ಪೂರ ಎಡ್ಡೆನೆ ಪಾತಿರೋಡು ಓಕೆ ನಾನು ಎಡ್ಡೆ ಪುಗಾರುಡು ಇರುವಂತ ಪಬ್ಲಿಸಿಟಿ ತ ಮಾರಲಿಲ್ಲ ಅದಕ್ಕೆ ಏನು ಸಾರಿ ಪಂಟಬಲ್ಲಿ ಅವು ಇರ್ನ ಮೈತಿದ್ಯಾ ಅದಕ್ಕೆ ಏನು ನಿನಗಿಲ್ಲ ಈತ ಇರಂಗೆ 24 ಗಂಟೆ ಡ್ಯೂಟಿಯಿಂದ ಬಂಡರತ್ತೆ ಆ ಪೊರ್ತುಗು ಒಂದುಲ್ಲ ಮೂಲೆ ಪುಣತ ಅಂಚತ್ತೆ ತೂವಂಡ್ರೆ ಏನಂತ ತೂವಂಡ್ರತ್ತಿ ನಾವು ಇರ್ನ ರಸ ತುಯ್ಯಾರಿ ಗೊಬ್ಬರ ಒಪ್ಪುಣತೆ ಅವಂಜಿ ಒಂಜಿ ಬರೇ ಪುಣ್ಯ ಕಡ್ದಿಂಜಿ ಎಂಕ್ಲು ಪಾತೇರ್ನ ಬರೇ ಪುಣ ನಿಂಚಿನ ವಿಗ್ಗ ಓ ತೂಡೆ ವಿಗ್ಗ ತೂಡ ಒಳಗೆ ಸ್ವಲ್ಪ ಒಳಗೆ ಹೋಗಮ್ಮ ಹೊರಗೆ ಹೋಗು
ಇರೇ ಡೌಟ್ ಉಂಡತ್ತೆ ಎಂದು ವಿಗ್ಗತ್ತೆ ನಾನು ಅಮ್ಮೇರೆಗ್ಲ ಕುಜಾಲಿತ್ತೇನೆ ಎಂಕಲ ಉಂಡು ವಿಗ್ಗದಲ್ಕ ತೋಜು ನಂಚ ಬಂದು ವಿಗ್ಗದಲ್ಲಕ ತೋಜುಂದ ಅಲಜ್ಜಿ ಅಂದೆ ఒక ಒಂಜಿ ಕೈಟ್ ಒಂಜಿ ಕುಜಾಲ್ ಬರಾಡೆ ಒಂಜಿ ಚಾ ಬಂದಿದೆ ಓಕೆ ಅವು 6 ಬೇಲೆ ಮಲ್ಪಡು ಅಲ್ಲ ಪಾತ್ರೆ ನಿಂತನ ಎಂಡ ಪಾತಿರ್ಲಿ ಓಕೆ ಓಕೆ ಇದು ಮುಲ್ ನಮಕ್ ಅವು ಇಜ್ಜಿ ಬಂಡಾರ ಆಲ್ ಟೈಮ್ ಒಂದು ಇಜ್ಜಿ ಬಂಡ ಬೋನಸ್ ಉಂಡತಿ ಬೋನಸ್ ಅತ್ತು ಖಾಲಿ ಮುಲ್ಪ ವನಸ್ ಮಾತ್ರ ವನಸ್ ಮಾತ್ರ ಬೋನಸ್ ಅಲ್ಲ ಇಜ್ಜಿ ಈ ಜೀರೆಗೆ ಫುಡ್ ಆ್ಯಂಡ್ ಅಕಾಮಡೇಷನ್ ಬಂಡರತ್ತ ಫುಡ್ಡು ಹಾಂ ಅದೇ ಒಂದು ಮಾತ್ರ ಬೋನಸ್ ಇಚ್ಚಿ ಕಂಪನಿ ಏತು ವರ್ಷ ಅನ್ರಿ ಕಂಪನಿ 5 ವರ್ಷ ನನ್ನ ಒಂಜೇ ವರ್ಷ ಓ ಅತ್ತ ನನ್ನ ಒಂಜಿ ವರ್ಷ ಹೋಗ್ಬಿಡು 51 ವರ್ಷ ಮುಂಬೈ ಸ್ವಲ್ಪ ಉಂಡು ಮುಂಬೈ ಇತ್ತಲ್ಲ ಅಲ್ಪನೇ ಉಂಟು ಮುಂಬೈ ಮಹಾರಾಷ್ಟ್ರ ಉಂಟು ನಮ್ಮ ಟ್ರಿಕ್ಸ್ ಕೆಲವು ಕ್ವಶನ್ ಕೇಳುವ ಅವು ಕರೆಕ್ಟಾಗಿ ಸೀದಾ ಉತ್ತರ ಹತ್ತು ಒಂಚೂರು ಎನ್ನದು ಉತ್ತರ ಕೊರಡವು ಓಕೆ ಓಕೆ ಮಹಾರಾಷ್ಟ್ರ ಮುಂಬೈ ಮಹಾರಾಷ್ಟ್ರ ಉಂಟು ಓಕೆ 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 ಇರು ಏಪಂಡೆಲ್ಲ ದುಬೈ పోతాರ ಈತನೇಟ పోతీజీ నన్నైతే బేల తికనతి నన్న ముల్తు పోపాను ಪಂಡ ಬೇಲೆ ತಿಕ್ಕಿನ ಪೋಪಿನಿ ಅತ್ತತ್ತಿ ಮುಲ್ಪದೇಟಿ ಈತ ಅರ್ಜೆಂಟ್ ಹಾಕಲಿ ಗೊಬ್ಬರ ಮಿನಿ ಬೋರ್ಡ್ ಒಂದು ಬಂದು ಫೋನ್ ಮಲ್ತೇರಲ್ಲ ಇರೇ ನಾನು ಒಂದು 20 ಕಿಲೋ ಕೊಡ್ದು ಕಡ್ಬಿಡ್ತಾರ ನಾನು 7 ಕಿಲೋ ಎಕ್ಸ್ಟ್ರಾ ಬತ್ತ ಮೋಪೆ 20 ಕಿಲೋ ಪಕ್ಕ 7 ಕಿಲೋ ಕೊಂಡು ಹೋಗ್ಲಿಕ್ಕೆ ಅಡಿ ಅಂಜೆ 27 ಕಿಲೋ ಗೊಬ್ಬರ ಕೊರ್ಪಂಡ ಇರೇಕ ಗೊಬ್ಬರ ಯಾನು ಕಡಪುಡ್ರ ಇರೇಕ ಫ್ಲೈಟ್ ಇಟ್ಟು ಕಡಪುಡೋಡು ನಾನೇ 20 ಕಿಲೋ ಲಗೇಜ್ 7 ಕಿಲೋ ಕೈಟ್ ವಾ ಒಂಜಿ ಕ್ಯಾಲ್ಕುಲೇಷನ್ ದ ಜನ ಮಾರೇನೆ ನಾನೇ ಈ ಏರು ಕಡಪುಡ್ದಿರ ಮಾರೇ ಅಂಚಾದ ಆತಿ ಸರ್ ಒಂಜಿ ಟ್ರಕ್ ಬೈದಿಂಡು ಆಫ್ ಲೋಡ್ ಮಲ್ಪುಡಿಗೆ ಮಲ್ಪುನ ದನ್ನಿತ್ತೆ ಅವ್ರ ಮುನ್ನ ಏರ್ಡು ಕೊರ್ರೆ ಬನ್ನಿ ಅತ್ತೆ ಬೇದಶವ್ ಒಪ್ಪಿದಾಗಿ ಒಂಬರ ಗಂಟೆಗೆ 6 ಪಂಡಿನಿ ಕರೆಕ್ಟ್ ಓಕೆ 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 ಮಲ್ ಓಡಿದು ಸೈತೆ ಬೋತಿ ಏನ ಅರೆ और आज ಬಾಪತೆ ಅಜೊಂದಕ್ಕೆ ಪೂಪಿ ಸಾವು ಹೆಂಗೆ ಪಕ್ಕ ಇರ್ನ ರೆಕಮೆಂಡೇಶನ್ ಉಂಡತೆ ಹೆಂಗೆ ಆಚೆಗೆ ಬಿಡ್ಚಿ ರೆಕಮೆಂಡೇಶನ್ ಅಕಾಮಡೇಷನ್ ಅವು ಇಂಚಿನ ಸಾವು ಅವಕ್ಕೆ ಹೆಂಗೆ ಮಲ್ಲ ಆಚೆಗೆ ದಾಲ ಬಿಡ್ಚಿ ಎಲ್ಲೇ ಪಜಾರ್ಲ ಜಪ್ಪಾನು ಪಕ್ಕ ಇರ್ನ ಅಂದು ಮತ್ತು ಫುಡ್ ಮತ್ತು ಲೈಟ್ ಫುಡ್ ಯಾವು ಕಾಂಡೆಗೆ ಚಪತಿಗೆ ಬಿತ್ತಿಗೆ ಬಿಡ್ಚಿ ಖಾಲಿ ಸಜ್ಜಿಗೆ ಬಜಿಲಿ ಒಂಜಿ ಬಕ್ಕ ಮಧ್ಯಾಹ್ನಗೂ ಒಂದು ಒಣಸು ಒಂಚೂರು ಉಪ್ಪಾಡು ಲೈಟ್ ಫುಡ್ ಯಾವು ಮಕ್ಕ ರಾತ್ರಿಗೆ ಬೋರ್ಡ್ ಉಂಡಿ ಇಜ್ಜೆಂಕ್ ಅಂಚೆ ಬೋರ್ಡ್ ನೋಡಿ ಲೆಗ್ ಪೀಸಾ ಶೋರ್ಮಾ ಅತ್ತಂಡ ಕಬಾಬ್ ಪೀಸ್ ಇಂಜಿನ ಕೊರಂಡ ಆತ ಓಹೋ ಪಕ್ಕದ ಯಾಂತರ್ಪವ ಓ ಲೈಟ್ ಫುಡ್ ಅಂದ್ರೆ ಒಂದು ಪುರ ಯಾಂತರ್ಪವ ಓಕೆ ಅವು ಇಂಚಿನ ಕೈ ಭಾಷೆ ಬಾತಿರ್ನಿತಿ ಬರಂಬಾರೆ ದಾರು ಒಂತಿ ಟೈಮ್ ಭಯಂಕರ ಕೀಪ್ ಅಪ್ ಅಪ್ಪ ಯಾ ನಾರ್ನ ಬಗ್ಗೆ ಈ ಕಡೆ ಬಂತೆ ಲೋಕು ಮಿತೆ ಇತ್ತು ಜನ ನಮ್ಮ ಇಂಟರ್ವ್ಯೂಕು ಮಲ್ದ ಇರೇ ಗೊತ್ತು ಆಂಡ ಪೂರ ಜನ ಬತ್ತಿನ ಕುಲು ಖಾಲಿ ಬಿಲ್ಡಪ್ಪೇ ಗೊರ್ಪಿನಿ ಮಲಮಲ್ಲ ಪಾತಿರ್ನು ಸತ್ಯ ಪಾತಿರ್ನ ಕುಲು ಇಂಟರ್ವ್ಯೂ ಒರಿಯಲೈಜರ್ ಆಂಡ ಈ ಜನ ಇತ್ತಿನಂಚ ಸತ್ಯ ಮಾತಿರ್ ಏನನ್ನು ಜೋರು ಮಲ್ತಾರೆ ಹಿಂಗೆ ಬೇಜಾರಜ್ಜಿ ಹಿಂಗೆ ಕೋಪ ಬತ್ತು ಒಂಚೂರು ಬಿ ಪಿ ಇರಂಡು ಅವು ಮಲ್ಲೆಜ್ಜಿ ಆಂಡ ಇತ್ತಿನಂಚ ಸೀದಾ ಪಾತಿರ್ನ ಜನ ಇಂಕ್ಲೆಗ್ ಬೋರ್ಡು ಇತ್ತೆ ಇರ್ನ ಬೇಲೆ ಕನ್ಫರ್ಮ್ ಆಂಡ ಸೀದಾ ಲೆಸನ್ ಪೋಲೆ ಮೇನ್ ಸೆಕ್ಯೂರಿಟಿ ಗೇಟ್ ದ ಸೆಕ್ಯೂರಿಟಿ ದ ಇನ್ಚಾರ್ಜ್ ಮೇರ್ ಕಂಗ್ರಾಚುಲೇಷನ್ ಕಂಟ್ರೋಲ್ ಮಾಡ್ತಾರೆ ಅಪ್ಪಾಜಿ ಈಗ ಬೇಲೆ ತಿಕ್ಕಂಡತ್ತೀಯೋ ಸಾರಿ ಹಲೋ ಮೇನು ಮೋನೆ ತುಂಬ ಬೇಲೆ ಕೊರುವೇರಾ ನಾನು ಪಣ್ಣನ್ನು ಡೈಲಾಗ್ ಪಣ್ಣು ಜಾಗ್ರತೆ ಯಾಕಡೆ ಆಗಿ ಬಂದಿನ ಕೇಪ್ ಊರ್ದ ಬುದರ ಹತ್ತು ಅವು ಎಲ್ಲಿ ಪಟಾಕಿ ಉಂಡು ಕೇಪ್ ಆಯ್ತು ಕರೆಕ್ಟ್ ಬಂದ್ಬಿಡ 55 ನಾನು ಏನು ಮೇಕಪ್ ಮತ್ತು 45 ಕಾಣಪುಣೆ ಅವು ಇರ್ನ ಮೈತಿದ್ಯಾ ಪೊಂಜು ಜನ ಗೊತ್ತಾ ಅರ್ಜೆಂಟ್ ಉಂಟು ಅವಳು ವೇಟ್ ಮಾಡ್ತಾನೆ ಯಕ್ಷನ್ ಕನ್ನಡ ಗೌರ್ಮೆಂಟ್ ಎರಡು ಕೊರಡು ಕೇನು 50 ಗೋ ನಾನು ಒಂದೇ ವರ್ಷ ಆತ Be like Bolar.